Cabrana. And the Kande or up. Bakabra Tindidos. Barsa? Barsa Carnison. ನಾನೊಂದು ಅವಸ್ಥೆನ ಮಾರೆ ಅದು ಮಾರೆ ಯಾಪತ್ತು ಉಂಡಲ್ಲ ಮೊಬೈಲ್ ನೆಲ್ಲಿ ಆ ಮೊಬೈಲ್ ಇತ್ತುನುಂಡತ್ತ ಆ ಒಳ್ಳೆ ದಾದಮಣ ಹಾಗೆ ಗೊತ್ತು ಪುಜಿ ಇತ್ತ ತೂಯನ ಈ ಕರೆಕ್ಟ್ ಅಂದು ಅಂತೂ ಎತ್ತೆ ಹೆಚ್ಚಿನ ಅಜ್ಜಿ ಬೋಲಾಗ ಕಮ್ಯುನಿಸ್ಟ್ ತಪ್ಪು ನಾಕಿಯಲ್ಲ ಪಾರ್ಟಿ ಅವಸ್ಥೆನ ಮಾರೆ ಏಳು ಸಮೇತ ಕಮ್ಯುನಿಸ್ಟ್ ತಪ್ಪು ಲಾಪುಂಡೆ ಚಿದವರ ಅವಸ್ಥೆ 24 ಗಂಟೆ ಎಲ್ಲ ಮೊಬೈಲ್ ಡೇ ಪುಣ್ಯ ಅಂತ ಯಾಪತ್ತು ಉಂಡಲ್ಲ ಅಂಚನೆ ನಾನು ಇಟ್ಟಾಂಡೆ ಹಾಗೆ ನಾನು 25 ಗಂಟೆ ಆಪಣ್ಗೆ ಅಂತ ಅಂದ ಅಂದು ನಿಮ್ಮಾಗ ನಾನು 1 ಗಂಟೆ ಎಕ್ಸ್ಟ್ರಾ ದಿಕ್ಕುಂಡು ಎಂಚ ಯಾಪ ಸುಧಾರ್ ಬರಬರ ಅಲ್ಲ ಬರ್ತೀರ ಮಕ್ಕಳು ಅಂದು 2 ಜನ ಅಲ್ಲ ವೈದ್ಯರು ಅಂದು ಎಕ್ಳು ಮೂಡಲ್ಲವೇ ಮಾರೆ ನಿಕ್ಲೇ ನಾಡೊಂದು Hello. Agak onji kis guru. Nah, Briana. Kamu kata. ಇಜಂತ ಅವಸ್ಥೆನೆ ಮಾರೆ ಓಲ್ ಫೋನಲ್ಲಿ ಬೈಪ ಒಂದು ಒಪ್ಪು ನಾನೇ ಇಪ್ಪ ಕುಲ್ಯ ಇಲ್ಲೋ ಕೆಲವು ಇರಜ್ಜ ಬಕ ಪೋಚ ಬಕ ತೋತ್ತೆ ಮಲ್ತಲ್ಲ ಇದ್ದಾರು ಒತ್ತಾಯ ಸಾವು ನಿನ್ನ ಒಕ್ಕಡೆ ನಾಚಿಟ್ಟಿನಿ ಎನ್ನೊಟ್ಟಿಗೆ ಇತ್ತಿನೆಟ್ಟತ್ತಲ್ಲ ಎತ್ತೀನಿ ಏರ್ನ ಇಲ್ಲೋ ಕೇಳಿ ನಿಕ್ಕದಾಗಿಯ ಕಿರ್ಮುನಾಯಗಿ ಐಗೊಂದೆ ಮೈಲ್ ಸುತ್ತಾಗ್ಲ ಅವು ಅಂಗಡಿದ ರಾಜಣ್ಣನ ಇಲ್ಲೋಕ್ಕಿಲತ್ತ ಅವನು ಇಲ್ಲ ತೋಡಿಯ ಇಂಚಿ ಇಲ್ಲಿಯ ಆ ಕಕ್ಕುಸ್ ತೋಡು ಹಾಲುಡ್ದು ಮಲ್ಲೊಂಡು ರಾಜನಕ್ಕೆ ಐಟೇ ಜಪ್ಪುಲಿತ್ತಿನತ್ತ ಜಪ್ಪರೆಗ ಅವು ಕಕ್ಕುಸಿಯ ಬೆಡ್ರೂಮ್ ಹತ್ರಕ್ಕೆ ಒಳ್ಳೆ ರಾಜಣ್ಣ ಕಿತ್ತೆ ಮಂಡೆ ವೆಚ್ಚತ್ತ ನಾನೇ ವಿಷಯ ಇಲ್ಲೋ ಕೆಲ್ದ ಮಂಡೆ ವೆಚ್ಚ ಇಲ್ಲೋ ಕೆಲ್ದ ಅಂದು ವರ್ಷ ಬಾರ್ಪುಂಡು ದೊರಿಯುಂಡು ಪೋಪೆ ಅಂಡದು ಓಹೋ ವರ್ಷದ ವಿಷಯ ಬಕ್ಕ ಫಂಕ್ಷನ್ ಬಾರಿ ಗ್ರ್ಯಾಂಡ್ ಗ್ರ್ಯಾಂಡ್ ಉಂಡು ಯಾತ್ ಮಲ್ಲ ಇಲ್ಲು ಕಟ್ಟದೇರು ಫಂಕ್ಷನ್ ಗ್ರ್ಯಾಂಡ್ ಬರ್ಚ ಬೋರ್ಡ್ ಆಯ್ಕದಾಯ ಮಂಡೆ ಚಾಲ್ಪಲಿ ಸೀಟ್ ಮಂಡ ದೊಂಪ ಸೀಟ್ ಪಾಡೊಲಿ ಈತ್ ಮಲ್ಲ ಇಲ್ಲು ಕಟ್ಟುನಗ ಅರ್ನ ಇಲ್ಲು ತೋಜುಂಡ ಅಂಚ ವಿಷಯ ಬಾರಿ ಮಂಡೆ ಹಚ್ಚದ ಬಾರಿ ಖರ್ಚು ಮಲ್ತೀರಿ ಖರ್ಚು ಕಂಡಬಟ್ಟೆ ಮಲ್ತಿದ್ದೀರಿ ಐಕೆ ಎರಡೊಂದು ಎಡ್ಡೆ ಐಡಿಯಾ ಉಂಟು ದಾದಾವು ಇಲ್ಲೋ ಕೆಲ್ ಆಲ್ರೆಡಿ ದಿನ ಎಂಚ ಇಂಬೇನು ತುಂಬುದು ನೇತ್ರಾವತಿ ಪಾಡ್ನೆ ಎಂಚ ಒಂಜೊಂಜ ಐಡಿಯಾ ಕೊರ್ಪ ಮಾರ್ರೆ ಆಯ್ತಾ ಅವಸ್ಥೆನ ಪೂರ ಅಸಲ್ದಕ್ಕಲೇ ಉಪ್ಪುನಿ ಅಂಡ್ಲೆ ಕಾವು ಏರು ಬರ್ತೀನಿ ಅಂದ ಮಾರ ತಾರೆಟ್ಟು ತೊಂದರ್ದಿದ್ದು ಬರೊಂದುಂಟು ಅಂದು ಏನು ಅಣ್ಣ ತೊಂದೂರ್ ಬತ್ತೊಂಡು ದೂರ ಇರು ನಾನೆಣ್ಣ ಪುಂಡಿದ ಬಿಸ್ನೆಸ್ ಮನಿ ಶುರು ಮಾಡ್ತಾರ ಬಗ್ಗೆ ಹೆಚ್ಚಿ ಸಾವುದ ಪುಂಡಿಯ ಹಲೋ ಸ್ವಲ್ಪ ನಿಲ್ಲು ಅಂಜದಲ್ಲಿಜ್ಜೆ ಫ್ರೆಂಡಿ ನಿನ್ನ ವಿಷಯ ಹತ್ತಿಯ ಕಾಂಡೆಲ ಪುಂಡಿ ಮಧ್ಯಾಹ್ನಲ ಪುಂಡಿ ಬಯ್ಯಾಡ್ಲ ಪುಂಡಿ ತಿಂದು ಸಾಕಾಂಡು ಐಕೊಂಡತ್ತ ತೊಂದೂರ್ನೆ ಗುಜಿರ್ಗ ಮಾರ್ಗ ಅಂದ್ರೆ నేను ಬಿದ್ದಾಡ್ತೀನಿ ಪತ್ತೊಂದು ಎಂಚಿನ ಅವಸ್ಥೆ ಮಾರೆ ಗುಜಿರಿ ಗೊರ್ರೆ ಬಿದ್ದಾಡ್ದೆ ಎಂದಷ್ಟೇ ಗುಜಿರಿ ಕರ್ದು ಬಯ್ಯದ ಖರ್ಚಿಗೆ ಆವಂಡದು ಅರ್ರೆ ಜನ ಗುಜಿರಿಗ ಒಂದು ನಿಮಿಷ ಐತ ಬರ್ಬ ಅಲ್ಲ ಬಿದ್ದಾಡ್ನಿ ಅಣ್ಣ ಇರುದುರೇ ದೂರ ಬನಲ ಕಣರೇ ಎಂಕ್ಲೆಲ್ಲ ಯಾಪತ್ತು ಸಂಚಿಗೆ
ಐತೊಟ್ಟಿಗೆ ಇನ್ನೇನು ನಂಜಿ ಗುಜಿರಿ ಕೊರ್ಕವನು ಐತೊಟ್ಟಿಗೆ ಇಂದೆನ್ಲ ಗುಜ್ಜಿರಿ ಕೊಣಲೆ ಯಾಪತ್ತುಂಡಲ್ಲ ಸಜ್ಜಿಗೆ ಮಲ್ತಂದು ಉಪ್ಪುಂಡು ಕಿರ್ಮಂದು ಬಕೆಂಚಿರಕ್ಕೆ ಬರ್ತಿಗವು